ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಎಂಚಲರ್ ಮಾತೆರ್ಲ ಮಾತೆರೆಗ್ಲಿ ಚಾನೆಲ್ ಕೂಡ ಸ್ವಾಗತ ಸುಸ್ವಾಗತ ಪನಂದು ಇಂತ ಈ ವಿಡಿಯೋ ಶುರು ಮಾಡ್ತಂದಲ್ಲ ಬೊಕ್ಕ ದಾದ ವಿಷಯ ಬಂಡ ಗಂಟೆ ಅಂಡ್ ಮೂಜರೆ ಇತ್ತ ಆ್ಯಕ್ಚುಲಿ ನಾರಾವಿಡ್ದು ಶಿರ್ತಾಡಿ ಪೋಪಿನ ರೋಡ್ ಪಾಸಿಂಗ್ ಆವೊಂದುಲ್ಲೆ ದಟ್ ಆ್ಯಕ್ಚುಲಿ ರೈಟ್ ಪೋಯರದು ಎಡು ಶಿರ್ತಾಡಿ ಎಸ್ ಶಿರ್ತಾಡಿ ಪೋಪಿನ ರೋಡ್ ಇದೆ ತೂವಲಿ ಫುಲ್ಲು ಕಾಡು ಕಾಡು ಇಮೇಟ್ ರಬ್ಬರ್ ತೋಟ ಇಮೇಟ್ ಕಾಡು ತೂವಲಿ ವ್ಯೂಸ್ ಎಂಚ ತಿಕ್ಕುಂಡು ನೇಚರ್ ಎಂಚುಂಡು ತೂಲೆ ಮಸ್ತ್ ಪೊರ್ಲುಂಡು ಬರ್ಸ ಕಾಂಡಂಜಿ ಬರ್ಸ ಭಯಂಕರ ಜೋರು ಬರ್ಸ ಇತ್ತರಿ ಇತ್ತೆ ಬರ್ಸ ದಾದ ಇಜ್ಜಿ ಫುಲ್ಲು ಅಂತ ದೊಂಬುಂಡು ಅದು ಒಟ್ಟು ರೋಡು ಎಂತವರೆಗೆ ಗೊತ್ತನೇ ಗುಂಡಿಡಿ ಕೊಡವು ನಾರಾವಿ ಮೂಡಬಿದ್ರೆ ಈ ರೋಟಡು ವರ ಬೈದೇನೆ ఒక బైక్ జీతనేట ಕರೆಕ್ಟ್ ರೂಟ್ ಗೊತ್ತಿದ್ವಿ ಸ್ವಲ್ಪ ಹೋದು ಅದೊಟ್ಟು ದಮ್ಮುಂಡು ಬರ್ಸೋಂಡು ಬಿದ್ರೆ ಲೆಫ್ಟ್ ತೋಜುಡು ದಾನೆ ಏತ್ ಪೊರ್ತಾಗು ಒಂಜರೆ ಗಂಟೆ ಬೋಡು ಮಲ್ತೂರು ಅಡೆ ಬರಿಯರೆ ಓಕೆ ಇದು ಮಂಜಿ ಪಟಪುರದ ಎತ್ತ ಸುತ್ತಾಡಿ ಜಂಕ್ಷನ್ ಒಂದು ಸ್ವಲ್ಪ ಅಲ್ಪಡ್ದು ವೈಟ್ ಐಟೆ ಓವರ್ ಒಡ್ಡೆ ಮಾತ ಪೋಡುಂದು ಹೆಂಗೆ ಓಡೆ ಮಾತ ಪೋಪುಂಡು ಹೆಂಗೆ ಗೊತ್ತಿಜ್ಜಿ ಓಕೆ ಒಂದು ರೋಟು ಶೀರಾ ಕೆಲವು ನಾಯಿಲಿಗೆ ಮರಳು ಮಾರಿ ಅಂತ ಮೂಡಬಿದ್ರೆಗೆ ಒಂದೇ ರೋಟು ಒಂಬ ಕಿಲೋಮೀಟ್ರ್ ಉಂಟು ಮುಲ್ತೂರು ಶಿರ್ತಾಡಿ ಹಿಡಿದು ಮೂಡಬಿದ್ರೆಗೆ ಸಾಧಾರಣ ಒಂದ ಮಟ್ಟ ಬೈದಾನೆ ಈ ರೋಟು ಕಾಣೆ ಬಣ್ಣಗ ಜೋರು ಬರ್ಸೈತಂడి ಯಾನು ವೀಡಿಯೋ ಮನ್ಪು ನಡೀತೆ ಬಟ್ ಕ್ಯಾಮ್ರಾ ಯಾನು ಆ್ಯಕ್ಚುಲಿ ನಾನು ಹೆಲ್ಮೆಟ್ಗೆ ಕ್ಯಾಮ್ರಾ ಪಾಡ್ದಿದ್ದೆ ಅಂದೆ ಬ್ಯಾಗ್ ಹಿಡಿತೇನೆ ಸೊ ಬರ್ಸಾಗ ಬರ್ಸಿದ್ದು ಎತ್ತೆಪ್ಪರ ಜಂಚದು ಬೊಕ್ಕ ವೀಡಿಯೋ ಲಾಗ್ ಮಂದಿದ್ದೆ ನಾನು
ಇತ್ತೆ ಬರ್ಸ ಬರ್ಪುನ ಚಾನ್ಸಸ್ ಉಂಡು, ಬರ್ಪುನ ಇಜ್ಜ ಗೊತ್ತಿಜ್ಜಿ ಒಂಥದ್ದು ಒಂಬೋದು ಲೆಫ್ಟ್ಗೆ ಹೋಂಡ ನಮ್ಮ ಸೀದಾ ಮೂಡಬಿದ್ರೆ ಸೀದಾ ಬಟ್ಟೆ ಬೀಚ್ ರೋಡ್ ಮೂಡಬಿದ್ರೆ ರೋಡ್ ಉಂಟದೆ ಆ ರೋಡ್ ಕೂಡ ಟಚ್ ಆಪ್ ಮಂಜಿ ರೋಡ್ ಆ ರೋಡ್ ನಂಗೆ ನಮ್ಮ ಶಟರ್ ಬಾಕ್ಸ್ ಸಚಿನನ್ನೇ ಗಾಡಿ ಮಾರೊಂದಿಲ್ಲ ಇವರಿಗೆ ನಮ್ಮ ಇಲ್ಲದ ಬೇಲೆಗೋಸ್ಕರ ಏರ್ ವ್ಲಾಗ್ ಹೆಚ್ಚಿನ ತೂಪಾರು ಶಟರ್ ಬಾಕ್ಸ್ ಫ್ರೆಂಡ್ಸ್. ಸೊ ನಮಗಿತ್ತ ನಮ್ಮ ಲೆಫ್ಟ್ಗೆ ತಂದು ಸೀದಾ ಪೋಡು ಮೇಕಾಡು ಬತ್ತಿನ ರೂಟು ಸೀದಾ ನನಂಜಿ ರೋಡ್ ಜಾಯಿಂಟ್ ಆಪುಂಡು ಮೈನ್ ರೋಡ್ಗೆ ರೈಟ್ ಫಸ್ಟ್ ರೈಟ್ಗೆ ತಂದು 12 ಕಾವಲು ದೇವಸ್ಥಾನ ಬಪ್ಪಿನ ರೋಡ್ ಉಂಡು ಆ ರೂಟು ಬರೋಡು 12 ಕಾವಲು ಬಪ್ಪಿನ ರೂಟು ದೇವಸ್ಥಾನ ಇಡೆಗೆ ಎಂಡ್ ಆಪುಂಡು ಒಂದು ಅಂಚಿ ಪೋಂಡ ಬೆದ್ರಾಗ ಹೋಪುಂಡು ಇಂಚಿ ಸೀದಾ ಬೀಚ್ ರೋಡ್ ಹೋಲಿ ಕ್ರಾಸ್ ಚರ್ಚ್ ತಾಂಡ ನೆನ್ವೆ ಇಂದು ನನ್ನ ಮೂಡಬಿದ್ರೆ ಟು ಬೀಚ್ ರೋಡ್ ರೂಟು ವಿಷಯ ಬಂಡ ಅನ್ನಿತ್ತೇನೆ ಸಾಲ್ಡ್ ನಡ್ತೇನೆ ಮರತ್ತ ವಿಷಯ ಓ ಮರ ಅಂದು ಗೊತ್ತಾಂಡ ಫಾರೆಸ್ಟ್ ಆಫೀಸ್ ಫಾರೆಸ್ಟ್ ತಗೊಂಡು ನಡ್ತೇನೆ ನಿಮ್ಮಲ್ಲಿ ಅರಣ್ಯ ಅಂದು ಪಾರ್ದಲ್ಲಿ ಇಲ್ಲಿ ಒಂಜಿ ನೆಟ್ ನಡ್ತಿರತ್ತ ಐತ ವಿಷಯ ಅದು ಆ್ಯಕ್ಚುಲಿ ನಾನು ಪಾತಿರ್ದಿತ್ತೆ ಬಟ್ ಅದು ಏನ ವ್ಲಾಗ್ ದಾದನ ಪ್ರಾಬ್ಲಮ್ ಆದ ಡಿಲೇಟ್ ಆದ ಅಂತ ಒಂಜಿ ಎಡ್ಡೆ ಕೆಲಸ ಮಂದೇರು ಇಂಥ ರೋಡ್ ಸೈಡ್ ಬದುಕಂಡೆ ಎಡ್ಡೆ ಓಕೆ ತೊಂದರೆ ಇಜ್ಜಿ ಅಂತ ಒಂಜಿ ಐದು ವಿಷಯ ಪಾತಿರ್ತೇನೆ ಅವು ಆ್ಯಕ್ಚುಲಿ ನಾನು ಬುಡೋಡು ಒಂದಿತ್ತೆ ಲಾಗ್ ಇನ್ನು ಪಾಡೋಡು ಒಂದಿತ್ತೆ ಬಟ್ ಅವು ದಾದ ನಾವು ಲಾಗೆ ಡಿಲೀಟ್ ಆಗ್ಬೋದಿತ್ತೆ ಮಧ್ಯಾಹ್ನದ ಬೇಕು ಅಂತ ದೊಂಬು ಕಾಯಿನೆ ಈ ಕಡೆ ಫುಲ್ಲು ಕಾಂಡೆ ಫುಲ್ಲು ಬರ್ತದೆ ಎನ್ನ ರೈನ್ ಕೋಟ್ ನನ್ನ ನುಂಗಿದ್ವಿ ಕಾಂಡದ ಬರ್ತದೆ ತೋಲೆ ದೊಂಬೆಂಚು ಉಂಡು ಒಂದು ಓಕೆ ಫ್ರೆಂಡ್ಸ್ ನಂಜಿ ಕಿನ್ಯ ಬ್ಲಾಗ್ ವಿಷಯ ದಾಳಜಿ ಒಂಜಿ ಇಲ್ಲೇ ರೂಟು ನಮಕ್ ಮರಿಯಲ ರೈನ್ ಶುರುವಾಂಡು ಮರಿಯಲು ಶುರುವಾಗ್ಬೇಕು ನಮ್ಮ ನೇಚರ್ ಎಂಚ ತೋಜುಂಡು ಒಂಜಿ ಕೆಲವು ದೌಲೈದ ರೂಟ್ ಪೂರ ಎಂಚಂಡು ಉಂಡು ತೂಪಗಂದಾತೆ ಇಲ್ಲೇ ಒಂಜಿ ಬ್ಲಾಗ್ ಮಾತೆರೆಗ್ಲ ಬ್ಲಾಗ್ ಕ್ಲಿನಿಕ್ ಥ್ಯಾಂಕ್ ಯು ಸೋ ಮಚ್. ಹಾಯ್ ಹೆಲೋ ಬ್ಯಾಕ್ ಟು ಮೈ ಚಾನಲ್ ದಾದಾಂಡು ಕತ್ತಲಾಂಡು ನಿನ್ನೆರ ಗಂಟೈನಿ ನಾಲೈವ ಬರ್ಸ ಫುಲ್ ಬರ್ಸದಾಗ ಮುಗಲು ಅಂಚ ಫುಲ್ ಕತ್ತಲೆ. ಸೊ ನಮ್ಮೊಂದು ಸೆಲೆಬ್ರೇಷನ್ ಒಂಜಿ ಕೇಕ್ ತಂದ ಸೆಲೆಬ್ರೇಷನ್ ದಾದ ನೆಟ್ನಿಗ್ಲೆ ಗೊತ್ತಾಗ್ಬೋದು ಪಪ್ಪನ ನಮ್ಮನ ಆ್ಯನಿವರ್ಸರಿ 31st ಆ್ಯನಿವರ್ಸರಿ. ಸೊ ಅಂಚೊಂದು ಇಡ್ಲಿ ಕೇಕ್ ತಂದು ಕಟ್ ಮಲ್ಪಾಗ ಅಂದೆ. ಸೊ ಐತ ಅಡ್ಡಿ ಆರು ಮುಟ ರೀಚ್ ಆನಗ ಜೋರು ಬರ್ಸ ಇವಾಗ ಕೇಕ್ ತೋಜುಂಡು ಒಂಟ ಅನ್ಸೈಡ್ ಗೋಲ್ಕಿರಿ ಉಂಡು ಮುಲ್ಪ ಫುಲ್ಲು ಮೋಡ ಮುಗಲಾತಂಡು ಕತ್ತಲೆ ಆತನು ನೆನ್ನೆ ಹೊಡೆಯಲ್ಲ ಆತ ಕತ್ತಲೆ ಆತನು ನಮ್ಮಲ್ಲ ಚಾಕ್ಲೇಟ್ ಪಾಡ್ದು ಬೈ ನಾನು ಹೋಯ್ತು ಪೋಪ್ಲಗಿಜ್ಜಿ ಗಾಳಿಗೆ ಕೇಕ್ ಒಂದು ಕೇಕ್ ಒಂದು ಫುಲ್ ಬಸ್ಸ ನಿಕ್ಲೆಗೆ ಒಂದು ಬ್ಲಾಗ್ಡ್ ಬತ್ತನಲ್ಲಾಂಡ್ ಸೆಲೆಬ್ರೇಷನ್ ದೈಜಿನ ನೆಕ್ಸ್ಟ್ ಬ್ಲಾಗ್ಡ್ ಬತ್ತನಲ್ಲಾಂಡ್ ಪನೀರ ಮಸ್ತ್ ಲೆಂತ್ ಇತ್ತು ನೆಕ್ಸ್ಟ್ ಬ್ಲಾಗ್ ಕಂಟಿನ್ಯೂ ಆಗ್ಬಿಡು ಇನ್ನೊಂದು ವೇಳೆ ಆಗಡು ಬಾಕು ಬಾಡಿ ಅನ್ನಲ್ಲ ಪಂದ್ರಾಕು ವಾಚ್ಮನ್ ಪ್ಲೇ ಸಪೋರ್ಟ್ಮನ್ ಪ್ಲೇ ನಮ್ಮತ್ತೆ ಅಡ್ಯಾರ್ಗಿತ್ಯ ನಿಕ್ಲೆಗೆ ಒಂಚೂರು ಬರ್ಸ್ದಾಗ ಚೂರು ವೀಡಿಯೋ ಮನ್ಪುಗ ನಾನಂತ ಮಂದಿನಿ ಬರ್ಸ ಬೈದಿದ್ದಿ ನನ್ನ ಗಾಳಿಗೆ ಒಂದು ಬರ್ಸ ಬರ್ಪಲಾಗಿದ್ದಿ ಗಾಳಿಗೆ ಅಂಚು ಪೋಪ್ಲಾಕೊಂಡು ಆತ ಕತ್ತಲಾಗಿನಿ ಗಾಳಿ ಸೊ ಓಕೆ
ವ್ಲಾಗ್ ಕಂಟಿನ್ಯೂ ಮಾಡ ನೆಟ್ಟೆ ಹಾಕೊಂಡು ಹೋಯ್ತು ನೆಕ್ಸ್ಟ್ ವ್ಲಾಗ್ ಬರ್ಕೊಂಡು ತೂಳೆ ಸಪೋರ್ಟ್ ಮಾಡಲಿ ಒಂಜಿ ಎಲ್ಲೆಲ್ಲ ಸೆಲೆಬ್ರೇಷನ್ ಒಂಜಿ ಎಲ್ಲೇ ವೀಡಿಯೋ ಬರ್ಕೊಂಡು ಓಕೆ ಬಾಯ್ ಟೇಕ್ ಕೇರ್ once again take care goodbye channel to any place over bye bye.